ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಕ್ಯಾಬೇಜ್ ಬಾಲ್ಸ್ ಎಂಚ ಮಲ್ಪನ್ ಪಂದು ತೂಕ ಕ್ಯಾಬೇಜ್ ಬಾಲ್ಸ್ ಪಂಡ ಒಂಜಿ ಮಂಚೂರಿಯನ್ದ ಲೆಕ್ಕನೆ ಕ್ಯಾಬೇಜ್ ಮಂಚೂರಿಯನ್ ಪನ್ಪೆರೈಕ್ ಗೋಬಿ ಮಂಚೂರಿಯನ್ದನೆ ಸೇಮ್ ರೆಸಿಪಿ ಉಂದು. ಮೂಲಿಯಾನು 2 ಕಪ್ ಕ್ಯಾಬೇಜನ್ನು ಗ್ರೇಟ್ ಮಲ್ತು ದೆತ್ತೊಂದೆ ಪಂಡ ಕೀಸದು ದೆತ್ತೊಂದೆ ಇಂಚ ಸಣ್ಣ. ಅದಕ್ಕಿಂತ 1/4 ಚಮಚ ಎಡ್ಡೆ ಮುಂಚಿತ ಪೊಡಿ ಪಾಡ್ಗ, ಬೊಕ್ಕ 1/2 ಚಮಚ ಕೆಂಪು ಮುಂಚಿದ ಪೊಡಿ, ಬೊಕ್ಕ ಒಂಚೂರು ಉಪ್ಪು 1/4 ಚಮಚದಾತು ಉಪ್ಪು ಪಾಡ್ಲೆ. ಅದನ್ನು ಪೂರ ಪಾಡ್ದು ಸರಿ ಮಿಕ್ಸ್ ಮಲ್ಪುಗ. ಅದಕ್ಕೆ ಬೋಡಂಡ ಸೋಯಾ ಸಾಸ್ ವಿನೆಗರ್ಲ ಪಾಡುಲಿ ನಿಕ್ಕಲು ಯಾನ್ ಮುಲ್ ಪಾಡ್ದುಜಿ ಇತ್ತೆ ಒಂದೆತ್ತ ಕಿನ್ನಿ ಕಿನ್ಯ ಉಂಡೆ ಮಲ್ಪುಗ. ಬಾಲ್ ಪೂರಿದ ಸೈಜಡ್ ಮಲ್ಪುಲೆ ಎಲ್ಲೆಲ್ಲಿ ಉಂಡೆ ಅಲೆಂಚ ಇತ್ತೆ ಒಂದೇನು ಬೆಚ್ಚ ಎಣ್ಣೆ ಇಡ್ಬಿಡ್ದು ಡೀಪ್ ಫ್ರೈ ಮಲ್ಪೊಡು. ಮತ್ತು ಮುಲ್ ಗ್ಯಾಸ್ ಜೋರು ತೀವಡೆ ಇಚಂಡ ಅವು ಖಾಲಿ ಪಿದೈಡ್ ಕರೆಂಟು ಉಳ್ಳಾಯ್ಡು ಪಜ್ಜಿ ಇಪ್ಪುಂಡು ಗ್ಯಾಸ್ ಹದೋಟು ತೀತು ಮೆಲ್ಲ ಗ್ಯಾಸ್ ಇಡು ಕಾಯಲೆ ಪೂರ ಎಡ್ಡೆಡು ಕಾಯ್ದವು ಕ್ರಿಸ್ಪಿ ಆವಡು ಅಲೆಂಚ ಕಾಯಲೆ ಗೋಲ್ಡನ್ ಬಣ್ಣ ಬರೋಡು. ಇದು ಕಾಯ್ತುಂಡು ತುಲೆ ಈತು ಕಾಯಿಂಡ ಯಾವು ಇದು ದೆಪ್ಪುಗ ನಮ ಮೂಲಿತ್ತೆ ಅಲೆ ಇಂಚ ಬಣ್ಣ ಬರ್ಪುಂಡು ಕ್ರಿಸ್ಪಿ ಅದು ಇಂಚನೆ ಕಾಲಿಲ ತಿನ್ನುಡಿ ಸಾಸ್ ತೊಟ್ಟು ಗೆಡ್ಡ ಹಾಪುಂಡು. ಮುಲಿತೆ 1-2 ಚಮಚ ಆಯಿಲ್ ದೆತ್ತೊಂದೆ ನೆಕ್ಕಿತ್ತು ಸ್ಪ್ರಿಂಗ್ ಆನಿಯನ್ದ ಕಡೆ ಬೊಕ್ಕ ಬೆಳ್ಳುಳ್ಳಿ 4 ಕೊಚ್ಚಿದ ಪಾಡ್ದೆ ಬೊಕ್ಕ ಒಂಜಿ ಕಿನ್ಯ ತುಂಡು ಶುಂಠಿ ಒಂದು ಮೂಜೆಲ್ಲ ಒಟ್ಟಿಗೆ ಪಾಡ್ದು ಒಂಚೂರು ಫ್ರೈ ಮಲ್ಪುಗ. ಹೆಚ್ಚ ಫ್ರೈ ಮಲ್ಪರೆಜ್ಜಿ ಹದೋಟು ಫ್ರೈ ಆಂಡು ಈತು ಫ್ರೈ ಆಂಡ ಯಾವು ನೆಕ್ಕಿತೆ ಸೋಯಾ ಸಾಸ್ ಪಾಡೊಂದುಲ್ಲೆ 1 ಚಮಚ, 1 ಚಮಚ ವಿನೆಗರ್, ಬೊಕ್ಕ ಟೊಮೆಟೊ ಸಾಸ್ ಟೊಮೆಟೊ ಕೆಚಪ್ ಪಾಡಿ ಯಾನ್ಮೂಲು ನಿಕ್ಲೆ ಹೆಚ್ಚ ಬೋಡಂಡ ಪಾಡ್ಲೆ ಯಾನ್ಮೂಲು ಒಂಚೂರೆ ಪಾಡ್ದೆ 1 ಚಮಚ ಒಂದೇನು ಮಿಕ್ಸ್ ಮಲ್ಪುಗ. ನೆಟ್ಟು ನಿಕ್ಲೆಗೆ ಉಪ್ಪು ಕಮ್ಮಿ ಅಂಡ ಪಾಡೊಲಿ ಬೋಡಂಡ ಪೇಸ್ಟೆಲ್ಲ ಪಾಡೊಲಿ ಚಿಲ್ಲಿದ ಪೇಸ್ಟ್ ಎನ್ನ ಮಂಚೂರಿಯನ್ ಆಲ್ರೆಡಿ ಖಾರ ಉಂಡು ಐಕೆ ಯಾನ್ಮೂಲು ಚಿಲ್ಲಿ ದಾಲ ಪಾಡ್ದುಜಿ ಇತ್ತು ಒಂದಿಕ್ಕ ಫ್ರೈ ಮಲ್ದಿನ ಕ್ಯಾಬೇಜ್ದ ಬಾಲ್ನ ಪಾಡ್ಗ ಮತ್ತು ಮಿಕ್ಸ್ ಮಲ್ಪುಗ. ಸರಿ ಭಾರಿ ಲಾಯ್ಕ್ ಹಾಪುಂಡು ತಿನ್ರೆ ಸೇಮ್ ಮಂಚೂರಿಯನ್ದ ಲೆಕ್ಕನೇ ಟೇಸ್ಟ್ ಹಾಪುಂಡು ಗೋಬಿ ಮಂಚೂರಿಯನ್ದ ಲೆಕ್ಕನೇ. ನೆಕ್ ಗಾರ್ನಿಷ್ ಮಲ್ಪುಗ ನಮ ಒಂದು ಸ್ಪ್ರಿಂಗ್ ಆನಿಯನ್ ಒಂಚೂರು ಡೆಕೋರೇಷನ್ ಮಲ್ಪುಗ ರೆಡಿ ಆಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಎಲ್ಲಡು ಎಂಚಾತನ್ ಪಂದು ಪಲ್ಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ. ಥ್ಯಾಂಕ್ ಯು.